ಮಾತರೆಗ್ಲ ಸೊಲ್ಮೆಲು ಯಾನು ಚಂದ್ರಿಕಾ ನಿಕ್ಲೆನ್ ಮಾತರೆನ್ಲ ಮೂಕೆಡು ಎತ್ಕೊಂಡುಲೆ ಇನಿ ಒಂಜಿ ಖುಷಿತ ವಿಷಯ ನಿಕ್ಲೆಡ ಪನೊಡುಂದುಲ್ಲೆ ಯಾನು ಮುಲ್ಪ ತುಳುಟೆ ಎನ್ನ ಚಾನಲ್ ಮಲ್ತುಂದುಲ್ಲೆ ಆ ತುಳು ಪಾತರೆ ಗೊತ್ತುಂಡು ಅಂಡ ಬರೆಪುನ ಎಂಚಂದು ಎಂಕ ಐತ ಲಿಪಿ ಗೊತ್ತಿಚಾಂಡು ಯಾನು ಐತ ಲಿಪಿನ ಕಲ್ತದು ಎಡ್ಡೆ ಮಾರ್ಕ್ಸ್ಲ ದೆತ್ತೊಂದೆ ಬಕ ಇತ್ತೆ ಎಂಕ ತುಳು ಬರೆಪುನಲ ಅಕ್ಷರ ಪೂರ ಗೊತ್ತಾತಂಡು ಬರೆಪುನಲ ಗೊತ್ತಾತಂಡು ಒಂಜಿ ವೇಳೆ ನಿಕ್ಲೆಲ ಕಲ್ಪೊಡು ಪಂದು ಇತ್ತಂಡ ತರುಣ ಭಾರತ ಚಾರಿಟೇಬಲ್ ಟ್ರಸ್ಟ್ ಮೊಕುಲು ಆನ್ಲೈನ್ ಕ್ಲಾಸ್ ಮಲ್ತೊಂದುಲ್ಲೆರು ನಿಕ್ಲೆಗ್ ಆಸಕ್ತಿ ಇತ್ತಂಡ ಖಂಡಿತ ಎಂಕ್ ಕಮೆಂಟ್ ಮಲ್ಪಲೆ ನಿಕ್ಲೆಗ್ ಅಗ್ಲ ಲಿಂಕ್ನ ಕಡಪುವೆ ಒಂದು ನಮ್ಮ ಕಾರ್ಕಳಡ್ ಸಮಾರಂಭ ಮಲ್ತಿರಗ್ಲೊಂಜಿ ಐಟ್ ಅಭಿನಂದನಾ ಕಾರ್ಯಕ್ರಮ ಇತ್ತಂಡ ಈತ್ನೆಟ ಎನ್ಮ ಬ್ಯಾಚ್ ಅತ್ತಂಡು ಐಟ್ ಪೂರ ಎಡ್ಡೆ ಕಲ್ತದು ಪಾಸಾಕಿನಗೆ ಪೂರ ಒಂಜಿ ಅಭಿನಂದನಾ ಪತ್ರಲ ಒಂಜಿ ಸ್ಮರಣಿಕೆನ ನಮ್ಮನ್ನು ಗೌರವಿಸುತ್ತಿರು ನಿಕ್ಲೆನ ಒಂಜಿ ವೇಳೆ ಖಂಡಿತ ಪಂದೆ ಒಂದು 15 ನಿಮಿಷ ಆನ್ಲೈನ್ ಕ್ಲಾಸ್ ಉಂಟು ಆನ್ಲೈನ್ ಕ್ಲಾಸ್ ಅಗ್ಲು ಭಾರಿ ಶೋಕಾದ ನಮಕ್ ಅಕ್ಷರದ ಬಗ್ಗೆ ಎಲ್ಲ ನಮಕ್ ಆತ ನೀಟ್ ಅದು ಪಂಡಿತು ಕೊಡ್ತೇವೆ ಖಂಡಿತ ಪ್ರತಿಯೊರಿಲ ಕಲ್ಪುಲೆ ನಮ್ಮ ತುಳುನಾಡದ ತುಳು ಭಾಷೆನ ಪ್ರತಿಯೊರಿಲ ಕಲ್ಪುಡು ಆಯ್ತಾ ಲಿಪಿ ಮಸ್ತ್ ತಾಲ ಬಂಗಲೆಂಚಿ ಸುಲಭ ಕರೆಕ್ಟ್ ಆದ ಕಲ್ತಂಡ ನಿಕ್ಲು ಖಂಡಿತ ಕಲ್ಪುಲೆ ನಾನಾತ್ ಜನಕ್ಕೆ ಶೇರ್ ಮಾಡ್ತೇವೆ ಈ ವಿಡಿಯೋನ ಈ ವಿಡಿಯೋ ನಿಗಲೇ ಎಂಚಾತನ ಬಂದೆ ಕಮೆಂಟ್ ಮೂಲಕ ಬಲ್ಲೆ ಅಂಚನೆ ನಿಗಲು ಖಂಡಿತ ತುಳು ಲಿಪಿನ ಕಲ್ಪುಲೆ ಎನ್ನ ಒಂಜಿ ರಿಕ್ವೆಸ್ಟ್ ನಿಗಲೇಡ ನಮ್ಮ ತುಳು ಚಾನೆಲ್ ಅನ್ನು ಸಪೋರ್ಟ್ ಮಾಡ್ತಾರೆ ಮರಪುರ್ಚಿ ಜೈ ತುಳು. ನಮ್ಮ ನೇತೃತ್ವದಲ್ಲಿ ನಡೆಸಿದ ತರುಣ ಭಾರತ ಬಲೆ ತುಳು ಲಿಪಿ ಕಲ್ಪುಗ ಆನ್ಲೈನ್ ಅಕ್ಷರಾಭ್ಯಾಸದಲ್ಲಿ ಉತ್ತಮ ಸಾಧನೆ ಮಾಡಿರುವ ಕಾರ್ಕಳ ಪರಿಸರದ ಸದಸ್ಯರಿಗೆ ಪ್ರಮಾಣ ಪತ್ರ ವಿತರಣೆ ಮತ್ತು ಅಭಿನಂದನಾ ಸಮಾರಂಭದ ವೇದಿಕೆಯಲ್ಲಿ ನಮ್ಮ ಕೋರಿಕೆಯ ಮೇರೆಗೆ ಸಭಾಧ್ಯಕ್ಷತೆಯನ್ನು ವಹಿಸಿಕೊಂಡಿರುವ ಈ ಒಂದು ಕ್ಷೇತ್ರದ ಗುರುಸ್ವಾಮಿಗಳಾದಂಥ ಶ್ರೀ ಪರಮಾತ ಮಂತ್ರದೀಪರ ಚಿತ್ರನ ತುಳು ಸಂಘಟನೆಯ ಪದಕ ನಕಲಿಗಳೊಟ್ಟಿಗೂ ಪಾಲ್ಪಡುವುದಿಲ್ಲರು ಪೀಠೋಡಿಪನ ಗುರುಸ್ವಾಮಿಲೆ ಅಂಚನೆ ವೇದಿಕೆ ಹಿಡಿಪನಚಿನ ವಕೀಲರೇ ಮಾಲಿನ್ಯಕೆರೆ